ಶ್ರೀರಾಮ್ ನಿಖಿಲ್ ತಗೊಂಡಿದ್ದಾರೆ EU ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್ ಯಾ ನಚ್ಚಾಲು ಬರುತ್ತೆ ಇನಿ ನಮ್ಮ ಶೂಟಿಂಗ್ ದ ಶಾರ್ಟ್ ಮೂವಿ ಶೂಟಿಂಗ್ ದ ಮುಜ್ಜಿನ ದಿನಟ್ಟಲ್ಲ ಸೊ ಇನಿ ಒಂದು ಆಕ್ಸಿಡೆಂಟ್ ಸೀನ್ ಕೂಡ ಉಂಟು ಬೊಕ್ಕ ಫ್ರೆಂಡ್ಶಿಪ್ ಸೀನ್ ಉಂಟು ಸೊ ನಮ್ಮ ಫ್ರೆಂಡ್ಸ್ ನಾಗಿ ಮಾತ್ರ ರೆಡಿ ಆಗ್ತೀರಿ ಕ್ಯಾರೆಕ್ಟರ್ಸ್ ಸೊ ಇತ್ತೆ ಶೂಟಿಂಗ್ ಶುರು ಆಪಣು ಸೊ ಹೆಲ್ಮೆಟ್ ಉಲಾಯ್ದಿಕ್ಕ ದಯಪಂಡ ಹೆಲ್ಮೆಟ್ ಪಾಡ್ರಿಜ್ಜಿ ಬೈಕ್ ಅಂಡ ರಿಯಲ್ ಲೈಫ್ ಹೆಲ್ಮೆಟ್ ಪಾಡ್ಲೆ ಹೆಲ್ಮೆಟ್ ಪಾಡಂದೆ ಗಾಡಿ ಬಿಡೊಚ್ಚಿ ಶೂಟಿಂಗ್ ಶುರು ಮಾಡಿ ಬೈಕ್ ಹಾಂ ಹೋಗಲ್ಲ ನನಗೆ ಬರೋದೇ ಇರ್ತೀಯ Success ah. Success ah. ಆಕ್ಸಿಡೆಂಟ್ ಸೀನ ಒಂದು ಬಚ್ಚನು ಮಾರ ದುಂಬು ಇರ್ನ ಐಫೋನ್ ಕರೆಂಚುನು ಅಂದಿತ್ತು ದೊಂಬುಡಿ 5 ಇಂಚ್ ಸ್ಪೀಡ್ ಅನ್ಬಿಡೋದು ಅವು ಸ್ಪೀಡ್ ಕಾರಲ್ಲ ಸೈಡ್ ನೆರಳು ಬೇಡ ಏ ಬಲಿಪುರ ಬರ್ತಾ ಹಿಟ್ ಅಂಡ್ ಏ ಮೂಲೆ ಜಾಗೈತೆ ಆಕ್ಸಿಡೆಂಟ್ ಆಯ್ನ ಮೂಲೆ ಆಯ್ತಾ ಮೂಲೆ ಅಗ್ರ ಸತ್ತ ಹೆಣ ರಟ್ಟುದು ಅವೈತೆ ಆಕ್ಸಿಡೆಂಟ್ ಸೀನ್ ಅಲ್ದಿನ ಗಾಡಿ ಹೀಟ್ ಆಯ್ತು ದೊಂಬುಗು ಶಾರ್ಟ್ ಆಫೀಸ್ ಬ್ಯಾಟ್ರಿ ಇಂದೋಣ ಡೈಜಿಂದ ಯಾವ ಮಾರಿ ಬ್ಯಾಟ್ರಿ సైలెన్సర్ తాగుజీ నెక్ తాగుజా నెక్ కొంచెం కుంటు తీయడు అవుండు అంచిగా చెప్పావు అత్త ఈర్ చెప్పలే ಗಾಡಿ ಹಿಡ್ದೆ ಅಂದೆ ನಿಂಚ ದೀಲೆ నేను ದೀಲೆ ಆಫ್ ದಾಲಜ್ಜೈ ಚೂರು ಜಪಾರವಲ್ಯ ಅದೇ ಫುಲ್ ಬಗ್ಗುನು పెట్రోలు దళం లీకేజ్ ఉంది మాత్రం అలించును ఉందతే ರೊಕ್ಕ ಶಾರ್ಟ್ ತೆಪ್ಪಡು ಮಾತ್ರ ಒಂದು ಒಂಜಿ ಕಾರ ಐತ ಮಿತ್ತಿ ಪಡೆ ಒಂಜಿ ಕಾರ ಐತ ಮಿತ್ತಿ ಪಡೆ ಒಂಜಿ ಕಾರ ಮಿತ್ತೆ ಒಂಜಿ ಕಾರ ಮಿತ್ತೆ ಇಂಚದ ಬೂರುನೆ ಇತ್ತೆ ನಮ್ಮ ಜಾತಿ ಜೈ తారే తిప్పి అంత అబ్బా బెచ్చాపులు బెదురు ఎప్పుడన్నా బెచ్చాపులు జోరు తిరగాలి జోరు పిరవద గేరుడు ఉండదు ಅಣ್ಣ ಶೂಟಿಂಗ್ ಬೋಲೆ లారీ తలిపే ప్లే పూరా गाड़ी लक्का ना लक्का भले अगले लेप्ले क्या
तिरपीची फिरावं जाते आता शूटिंग ಬಿರಬಲೆ ಬೇಗ ರೆಡಿಯಾ ಬಲೆ ತೆಲಿಪೋರ್ಚಿ ಬೇಜಾರ್ಲ ಬರ್ತಿ ದಾಲ ಬರ್ತಿ ಶಾಕ್ ಬೈಕಿನ ಜಪಡಾರ ಪೆಟ್ರೋಲ್ ಬೇಗ ಈಗ ಕೆಮರಿ ಇಟ್ಟ ಒಂದುಂಟು ನಮಿತಾನತಿ 3 ಜನ ಬಲ್ಲ ಅವಕ್ಕ ಅವಳು ಉಳ್ಳೇರು ನೋಡ ಇಂಚಲೆ ಏಲ್ಲ ತೆಲಿಪರ್ಚಿಗ ಸರ್ ಬಾಯ್ ಹಾ ಬಲೆ ಕ್ಯಾಮೆರಾ ತೋರ್ಚಿ ಬೈಕ್ ಬರ್ತೀನಿ ಬೈಕ್ ಲಕ್ಕವನ ಸೀರಿಯಸ್ನೆಸ್ ಬೊಬ್ಬೆ ಮಾಡ್ಜನ ಬರ್ಪುಜ್ಜಿಯ ಸೈತಿನಲ್ಲ ಹೀರೋಯಿನ್ ಐತವು ಬೈಕ್ ಸ್ಟೇಷನ್ ನೋಡ ತೆಲಿಪುಲ್ಲ ಬರ್ಚಿ ಬಿಲಿಪುಲ್ಲ ಬರ್ಚಿ ಫಸ್ಟ್ ಒಂಜಿ ಗುಂಪು ಮಾರಾಟೆ ನನ್ನ ಗುಂಪು ರಡ್ಡೆ ಬೊಕ್ಕ ಕರೀದು ಬರ ಹರಿಯಣ್ಣ ಇದು ಎಂತ ಪೊಸಿಷನ್ ಇದು ಯಾವ ಪೊಸಿಷನ್ ಮಸ್ತ್ ಮಗ ನಮ್ಮ ಮೂವಿದ ಪುನಃ ರೆಡಿ ಆದ್ರೆ ಫ್ರೆಶ್ ಪುನಃ ಅಣ್ಣ ನೀರು ವಿಜಯ್ ಶೂಟಿಂಗ್ ಯಾರು ಉಳ್ಳೇರು ಬದುಕಿದ್ದೀರಿ ರಾಲಾದಿ ಇರ್ಕೇಂಡಾರದ ಖುಷಿ ಇರ್ಪೋಲಿ ಮಾತಾಡಗಳ ಟೆನ್ಷನ್ ಮಾರಿ ನಾನು ಸೈತೆ ನಾನು ಇಪ್ಪಡು ಅಕ್ಲಿತ ಮೂಳು ಉಂತ ಬೈರತ್ ಐಕ್ ಪೋಯಲ್ಲ ಬನ್ನೆ ರೆಡಿಯಾ ಈ ನಿಕ್ಲು ಬಲೆಯ ಈಂದ ತಿರ್ಗಾಲ ಹಾ ಬಲೆ ಏ ಈ ಪೊಳ್ಳ ನೀರು ಪೋಲ್ಲ ಇಂಚು ಬಲೆ ಅರೆ ಲಕ್ಕಲೆ ಬಲೆ ಪೊಳ್ಳ ಏಬು ಇವಿದ್ರು ಎಸ್ ಸತ್ಯ ಏ ತೆಲಿಪೊಡ್ಚಿ ರವೀಂದ್ರ ಅಂಚನೆ ಪೂರ ಕುಳ್ಳೊಡ್ಚಿ ಏ ಒಂದು 2 ಜನ ಕುಳ್ಳೆ 2 ಜನ ಕುಳ್ಳೆ 2 ಜನ ಕುಳ್ಳೆ ಏ 2 ಜನ ಒಟ್ಟಿಗೆ ಪುಳು ಉಂತಲೆ ಬೇಜಾಡು ಅಮಿತಾ ಸ್ಪೀಡ್ ಬಲ ತೆಲಿಪಾಳ್ಯಾಳು ಕೂಲಿದೋಯ್ ಬರ್ಚಿ ಮಣಿಪಂದ ಅಂದ್ಯ ಆಡ ಬರ್ತೀನಿ
ರೋಡ್ ಬಂದ್ಬಿಡ ಕಾಯಿ ಒಂದುಂಟು ಬೇಗ ಪೀಕರ ಬೆಚ್ಚ ಒಂದುಂಟು ಈತು ಮಾತ ಬಿಸಿ ಅಳಗಿ ಈಜಾಡ್ತ ಬುಂಡಿ ಮಾರೆ ಏಯ್ ಶೂಟಿಂಗ್ ಶೂಟಿಂಗ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸರ್ ഈ ജനതപ്പവനെ വേണ്ടത് ജനതപ്പവനെ വേണ്ടത് എന്താ ಜೋಕ್ಲೆತ್ತೀರಿ ವ್ಲಾಗ್ ನೀವು ನಮ್ಮ ವ್ಲಾಗ್ ನಲ್ಲಿ ಬಂದಿದ್ದೀರಾ ಪುಣ್ಣಕ್ಲತ್ತೀರಿ ನೀರು ಕೊಡ್ಲ ನೀರು ಶೂಟಿಂಗ್ ಆಂಡ ಬರ್ಲಾರ ಓ ಬೇಗ ನೀರು ಬರ್ಲಿ ಬಟ್ಟೆ ಅಟ್ಟ ಗುಂಬಳಿ ಮಂಜು ಕನಕರಟಿ ಅಂಡ ಮೆಗ್ಲಕ್ಕೆ ದಿಕ್ಕಾರೆ ಒಂದು ವಾರ ಆಂಡ ಶೂಟಿಂಗ್ ಆಂಡ ಮಾತಾಡ ಇನ್ನೋವಾ ಬಾಸ ಅಲ್ಲ ಇಂಥ ಬಾಸ ಅವರು వాళ్ళు తూవడవా సీరియస్ ఆ తూవడు హీరోయిన్ నమాన మూలెత్తన స్లో మన్పు ಮಾತಿರ್ಲ ಕೆರಿಯರ್ ಆಕ್ಸಿಡೆಂಟ್ ಸೀನ್ ಬರ್ತಂದಿಲ್ಲ ಎಂಗ್ಲಿಗೆ ಅವು ಶೂಟಿಂಗ್ ಬಂದೆ ಬಚ್ಚಿದೆ ಮಣ್ಣೆ ಆಕ್ಸಿಡೆಂಟ್ ಆತನ ಈಗ ಮಣ್ಣು ಪಾಡಂದಲ್ಲ ಬೇಗ ಬೇಗ ಬರ್ಲಿ ಬೇಗ ಬುಕೆಂಜನ ಗಮ್ಮತ್ ಬಂಡ ಎನ್ನ ಲಿಂಕನ್ ಪೂರ ಕರೆಂಚಿದ ಪೂರ ಚೋಲಿ ಕಪ್ಪಾಡು ಆಕ್ಸಿಡೆಂಟ್ ಸೀನ್ ಆಡ್ರಿ ಪೂರ ಕರೆಂಚಿದ ಬೋಂಡು ಪೂರ ಕೆಂಪ ಒಂದು ಶಾರ್ಟ್ ಮೂವಿಗೆ ಬೇಕಾಗಿ ಬೆನ್ನನ್ನು ದಾನ ಮಾಡಿದ್ದು ಅಂತ ಹೇಳಿ ನಾನೊಬ್ಬನೇ ಬೇರೆ ಓಡಿ ಒಬ್ಬನೇ ಶಾರ್ಟ್ ಮೂವಿಗೆ ಬೋಡಾದೊಂಜಿ ಬೆರಿತ್ತ ಚೋಲಿ ದಾನವಂತ ನ್ಯಾನೂರಿಗೆ ಡೈಬಂಡ ಕರೆಂಚಿದು ಬೆರಿ ಕಾಲೇಜ್ AC on.